ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್. ನಿಖಿಲ್ ತಗೊಂಡಲ್ಲ ಕೋಸ್ಟಲ್ ಬಾಕ್ಸ್. ಸೊ ಎಂಕ್ಲೇನಿ ಪೋದಿಲ್ಲ ಅಯೋಧ್ಯೆ ಟ್ರಿಪ್ ಎಂಗ್ಲು ಸುಮಾರು ಟ್ರೈ ಮಂತ ಟಿಕೆಟ್ಗೋಸ್ಕರ ಟಿಕೆಟ್ ತಿಕ್ಕಿಜಿ ಅಂಡಲ್ಲ ಟಿಟಿಡ ಪಾತಿರದ ದಾಚಲ್ಲ ಮಂತದ್ದು ಎಂಚಲ್ಲ ಪೋಪ ಬಾರಿ ಬಂಗದ ಟ್ರಿಪ್ ತುಲಿ ಸೋ ಮೆನಿ ಫನ್ ಉಂಡು. ಇನಿ ಫುಲ್ ಜರ್ನಿ ಉಂಡು. ನಮ್ಮ ಎತ್ತನೇ ದಿನ ನಮ್ಮ ಇನಿಪಿದಾಡ್ನ ಎಲ್ಲ ಫುಲ್ ಡೇ ಐತೆ ಎಲ್ಲಂಜಿ 13 ತಾರೀಕು ಮಾರ್ನಿಂಗ್ ನಮ್ಮ ಗ್ವಾಲಿಯರ್ ಮಧ್ಯಪ್ರದೇಶ ರೀಚ್ ಅಪ್ಪ. ನೆಕ್ಸ್ಟ್ ಅಲ್ಪಡ್ದು ಟ್ರೈನ್ ಒಯ್ಟೆ ಬರೋಂಡು ತೋಡು ಒಂಜ ಕಾನ್ಪುರ್ ಇಜಿಂದ ಲಕ್ನೋ ಪೋದು ಡೈರೆಕ್ಟ್ ಅಯೋಧ್ಯೆ. ಸೊ ತುಕ ಎಲ್ಲ ದಿಕ್ಕ ಬಲ್ಪು ಇತ್ತ ಕತ್ತಲ ಟೈಮ್ ಇತ್ತೆ 8:36. ಸೊ ಎಲ್ಲ ದಿಕ್ಕ ಓಕೆ, ಬಾಯ್, ಸ್ಟೇ ಟ್ಯೂನ್ ಗೈಸ್, ಬಾಯ್. ವೆರಿ ಗುಡ್ ಮಾರ್ನಿಂಗ್. ಎಂಕ್ಲೆತ್ತೆ ಓಲ್ಲ ಮೇಕಣ್ಣ ಎಂಕ್ಲೆತ್ತೆ ಶಾವರ್ ಡಡುಲ್ಲ ಅಂಚನೆ ಚಾವರ್ ಬರುವಂತದೇರು ಇಂದು ಎಂಕಲ್ನ ಫ್ರೆಂಡ್ ಡೆಲ್ಲಿಗೆ ಹೋಪಣಗೆ ಎಂಕಲ್ ಅಂಚನೆ ಉಂತದೇರು. ಸೊ ಇತ್ತ ಚಾ ಬಾರ್ದು ಪೋಪಣ ಮಧುರ ಗ್ವಾಲಿಯರ್ ಎಲ್ಲ ಬಲ್ಪು ರೀಚ್ ಆಪಾಡೆಗ್ ಎಡಿಟೆಡ್ ಪಾಡೊಂದಿಪ್ಪ ರೈಲ್ವೆ ಸರಿ ನಿದ್ರಡವತ್ತಿ ಫುಲ್ ರಶ್ ಇತ್ತು. ನಂದು ವಿಡಿಯೋನ ಬರ್ಲಾ ಜಲ್ಪ ಭಯಂಕರ ರಶ್. ಟಿಕೆಟ್ ಮಂಚನ ಹಾಕಿಲ್ಲ ಪೀರಾ ಬತ್ತ ಪೀರಾ ಮನ್ಪುಣ ಹಾಕಿಲ್ಲ. ಸೊ ತುಕ ನೆಕ್ಸ್ಟ್ ಅನ್ಬೋದು ಎಂಕ್ಲ ರೀಚ್ ಅದು ತುಕ ಐದು ದುಃಖದ ಟ್ರೈನ್ ವಿಡಿಯೋ ಮಂತ ಎಂಕ್ಲ. ಓಕೆ ತುಕ ಓಕೆ ಗೈಸ್, ಬಾಯ್. ಮಂತೊಂದಿಪ್ಪ ತೂವೊಂದಿಪ್ಪುಲಿ ಬಂಗಂದ ಜರ್ನಿ. ఇంట్లో పోందుల్ల వైట్ పోందుల్ల సుమారు జనం లేరు. రష్ గమ్మత్ రష్ పోయారా బుడొందిచ్చారు. జನ ಟ್ರೈನ್ ಉಂತದೇರು ಉಂತೈನ ಬೆಟ್ಟಗೆ ನಮಕ್ಕೆ ಎಂತ ಪೋಲಿ ಸ್ಟಾರ್ಟ್ ಆಗಿದೆ ರೈಲ್ ರನ್ನಿಂಗ್ ನೋಡ್ಲಿಕ್ಕೆ. ಇತ್ತೆ ಸ್ಟಾರ್ಟ್ ಆಗಿ ಮೂವೊಂದು ಒಂದು ಕಂಪಾರ್ಟ್ಮೆಂಟ್ 6 ಬರ್ತಾ. ಸೊ ರಿಟರ್ನ್ ಎಂಕಲ್ ನಾವು S1 ನಡ್ತೆ ಅಂಜನೆ ಮತ್ತೆ ಒಲ್ಲ ಬಾಕಿ ಅದೈತಿ ನೇಂದ ಅವಡ ಕುಡುಗಿ ಪೋಯೆ ಪ್ಲೀಸ್. ಆಯ್ ಮೋನೆ ರೆಕ್ಕ್ಯಾರ ಅಂತೀನಿ ಅಂಡಲಂಜಿ ಲೆಕ್ಕರ ಐತಿ ಗಾಯಸ್ ಪೂರ ಜೆತ್ತೊಂದು ಊರೊಂದು ನನ್ನ ಸಾದಿ ಬೈಬಲ್ಲಿ ಬಲೆ ರಶ್ ಇಂದು ಪೂರ ರಿಸರ್ವ್ ಎಲ್ಲ ವೇಟಿಂಗ್ ಲಿಸ್ಟ್ ಬತ್ತನ ಅಕ್ಲು ಬೀರ ಟಿಕೆಟ್ ಎಕ್ಸ್ಟ್ರಾ ಕಾಸು ಹೊರದು ಉಂತುನ ಅಂಚೆ ನಮ್ಮನೆ ರಶ್ ಸುಮಾರು ಅಯೋಧ್ಯದ ಒಂದು ದಾರ ಅಂಚಿದ ಟ್ರೈನ್ ರೈಲ್ವೆ ಟ್ರ್ಯಾಕ್ ಪೂರ ಮಂತೊಂದುಲ್ಲೇರು ಅದೇ ಅಂಚ ಟ್ರೈನಲ್ಲಿ ಪೂರ ಇಜ್ಜಿ ಭಯಂಕರ ರಶ್ ಉಂಟು. ಅಯ್ಯ ಬಾಕಿ ಅಯ್ಯವಲಿನ್ ಬಾಬಾ ಮೋಯ್ ಜನಕ್ಕೆ ಇಕ್ಲೆ ತೂನಾಗ ಗೊತ್ತಾಪುಂಡು ವಾ ನಮ್ನೆ ಜನ ಉಳ್ಳೇರು ಎಂಕಲ್ನ ಜಾಗೇನೆ ಬರೋದು ಮೋಯ್ ಅರೆ ಗೊತ್ತಾಂಡು ಮಾರ್ನರಿಗೆ ನಮ್ಮ ಪದ್ಯ ಬಣ್ಣೊಂದಿಲ್ಲ. ಎಂಗಡೋಣ ഭയങ്കര ಬಾರಿ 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 ಬಂಗ ಉಂಟು ಗೈಸ್. ಪೂರ ಬಂಗ ಬಂತದು ಹಿಂಗ್ಲೆ ವಿಡಿಯೋ ಅಂತಂದಿಲ್ಲ
ಈಡೆಲ್ಲ ನಡ್ತೊಂದು ಹೋಗ್ಬಿಡಲ್ಲ ಬಾರಿ ಬಂಗಾಡಿ ನೈಸ್ ಟೂನ್ ಮೋಯ್ ಮೋಯ್ ಅಂಚ ಫೈನಲ್ಲಿ ನಮ್ಮ ಎತ್ತೊಂದಿಲ್ಲ ಟ್ರೈನ್ ತಿನ್ನರೆ ಅಂತ ಬಂಗೋಡು ಮೂತುಲೆ ಮರಿ ಬಂಗೋಡು ಚಪಾತಿ ಕೇರಳದ ಫ್ರೆಂಡ್ ಬರ್ನ ಚಪಾತಿ ಹಾಂ ಬಡ ಅಪ್ನ ಕೌಲ ಅಪ್ನ ಅಂದು ನೀ ತಿನ್ನದ ನಾನು ತಿಂದೆ ಎದುಲಿ ಚಪಾತಿ ಇಲ್ಲ ಕದಿಪುಲ್ಲ ಅಡಿಪಲ್ಲಿ ನಿಂಬೆರಿ ಡೆಂಗು ವೆಜ್ ವೆಜ್ ಫುಲ್ ವೃತ್ತಟ್ಟಲ್ಲ ಯಾಯ ಕೊರ್ನ ಕುಜುಂಬಿ ಓಕೆ ಬಾಯ್ ಬುಕ್ಕ ದಿಕ್ಕಗ ಎಲ್ಲ ಬರ್ತೆ ಹಲೋ ಗೈಸ್ ವಿರಾಟ್ ಕೊಹ್ಲಿ ಇಂದ ಟ್ರೈ ಕ್ರಿಕೆಟ್ ಆಡಿ ಬಚ್ಚಿ ಹೋಗಿ ಊರು ಸುತ್ತಲಿಕ್ಕೆ ಹೊರಟ ವಿರಾಟ್ ಕೊಹ್ಲಿಯನ್ನು ಸ್ಪಾಟ್ ಮಾಡಿದ್ದೇವೆ ನೋಡಿ ನೋಡಿ ಗೈಸ್ ಯಾರಿಗೆ ಸಹ ಗೊತ್ತಿಲ್ಲ ದ್ರಾಕ್ಷಿ ತಿಂದಿದ್ದಾನೆ ವಿರಾಟ್ ಕೊಹ್ಲಿ ಅಲ್ಲೇ ಬೀಳ್ಲಿ ಹಾಯ್ ಗೈಸ್ ಎಂಕ್ಲ ಎತ್ತಲ್ಲ ಮಧ್ಯಪ್ರದೇಶ ಇಡಲ್ಲ ಜಾನ್ಸಿಡ್ ಪಂಡ ಎಂಕ್ಲ ಎಂಕಲೆ ಗೋಲಿಯ ಗೋಲಿಯ ಗೋಲಿಯಾರಿಗೆ ಪೋರಿತ್ತ ಡೈರೆಕ್ಟ್ ಅಯೋಧ್ಯೆಗೆ ಟ್ರೈನ್ ಉಂಟು ಸೊ ಅಂಚೆ ಮುಗಿದ ಜತ್ತ ಚಲಿಟ್ಟು ಕುಂಬಾರದು ಮುಖೆ ಒಂದು ಬಾಡಿದೆ ಪೂರ ನಾಟ್ರೊಂದಿಜ್ಜಿ ಮುಖೆ ಮುಖೆ ಬಿಡು ಫುಲ್ ಚಲಿಟ್ಟು ಕುಂಬಾರದು ಮಾಂತಾರಲ್ಲ ಎಂಕ್ಲಂದ ಹತ್ತು ಮಾಂತಾರಲ್ಲ ಕೋಟ್ ಮಾಡೋದಿಲ್ಲ ಇರುವಂತ ಕೈಗಿರೋ ಮರಾಠಿದು ಗೊತ್ತಿಲ್ಲ ಅಭಿಜಿ ಗೈಸ್ ಭಯಂಕರ ಕೋಲ್ಡ್ ಉಂಟು ನಾರ್ತ್ ಓಕೆ ನಾನು ಫ್ರೆಶ್ ಆಡು ಬುಕ್ಕ ಫೋನಾಗ ವಿಡಿಯೋ ಅಂತ ಬೈ ಬೈ ಓಕೆ ಬಾಯ್ ಬಾಯ್ ಬಿಡು ಟೋಜ್ಜಿ ಆಯ್ತಾ ಬಿಡು ತಿರ್ತಿ ಡೌನ್ ಬಿಡು ಅಲ್ಲಿ ತೋಚಿದ್ದ ಜಾನ್ಸಿ ಎಂಕ್ಲತ್ತ ರಿಸರ್ವೇಷನ್ ಆಫೀಸಿಗೆ ಬರ್ತಾ ಎಂಕ್ಲಿಗೆ ಸ್ವಲ್ಪ ಲೋಕಲ್ ಟಿಕೆಟ್ ಟ್ರೈನ್ ಟಿಕೆಟ್ ಕೊಡ್ತೀವಿ ರಿಸರ್ವೇಷನ್ ಮನ್ಪೋಣ ಫಸ್ಟ್ ಮೂಲ ಬುಕ್ಕಿಂಗ್ ಅನ್ಪೋಡು ಟ್ರೈನ್ ಟಿಕೆಟ್ ಒಂದು ಬುಕ್ಕಿಂಗ್ ಅಂತ ಬರೋದು ಹೊರಡಾಗ್ಲಿಗೆ ಬುಕ್ಕ ರಿಸರ್ವೇಷನ್ ಅನ್ಪೀರಿ ಅಂತ ರಿಸರ್ವೇಷನ್ ಆಫೀಸ್ ಇಲ್ಲ ಕನ್ನೆ ಬರೇ ಒಂದಿಲ್ಲ ಇತ್ತೆ ಆಗ ಬರೋದ ಒಂದಿಜ್ಜಿಗೆ ಚಲಿಟ್ಟು ಕುಂಬಾರದಿಲ್ಲಿ ಗಟ್ಟಿ ಗಟ್ಟಿ ಉಂಟು ಕೈ ಮೊಬೈಲ್ ನಂಬರ್ ಹಲೋ ಗೈಸ್ ಎಂಕ್ಲಕ್ಕೆ ರಿಕ್ಷಾ ಹೋಗಿಲ್ಲ ಬಸ್ ಸ್ಟ್ಯಾಂಡಿಗೆ ಕಲ್ಲದು ಟಿಕೆಟ್ ಹೊಡತ್ರಿ ನನ್ನ ಟ್ರೈನ್ ಭಯಂಕರ ಲೇಟ್ ಉಂಟು ಎಂಕ್ಲಿಗೆ ಬೈಯಕ್ಕೆ 4 ಗಂಟೆ ಬುಕ್ ಟ್ರೈನ್ ಸೊ ಬಸ್ ಬೇಗ ಎತ್ತಿನ ಸುಲಭ ಆಗ್ತದೆ ಸೊ ಅಂಚೆಲ್ಲ ಬೇಗ ಬುಕ್ ಅಂದಿತ್ತು ಅಲ್ಬೋದು ಇರ್ತದೆ ಎದ್ದು ಬೇಗ ಉಂಟು ಲೇಟ್ ಉಂಟು ಟಿಕೆಟ್ ಪೂರ ಹೆಂಚು ಆಗ್ಬಿಟ್ಟು ಒಂದೇ ಟ್ರೈನ್ ಒಂದೇ ಬಸ್ ಅಂಚಾದಿಪ್ಪತ್ತು ಎಲ್ಲಂಚಿದ ಟ್ರೈನ್ ಫ್ರೀ ದೈಕ್ ಹೊಸ ಹೊಸ ಟ್ರ್ಯಾಕ್ ಪೂರ ಒಂದಿಪ್ಪು ಅಂಚ ಟ್ರೈನ್ ಪೂರ ಡಿಲೇ ಟ್ರೈನ್ ಪೂರ ಬಲ್ಪ್ ಇತ್ತೆ 10 ಗಂಟೆ ಟ್ರೈನ್ ಒಂದಿತ್ತು ಡಿಲೇ ಆಗ್ತದೆ ಆಯ್ತು ತೋಡತ್ತೆ ತೂಕ ಎಕ್ಲೋಟು ಗುಲ್ಲರಂತ ತುಲಿ ಫುಲ್ ರಶ್ ಬಸ್ ಕಣ್ಣಗೆತ್ತಿದೆ ಚಲಿಟ್ಟು ಗಂಟೆ ನಡೀತಾ ಗಂಟೆ ದೇವರಿಗೆ ಹೊತ್ತು ಒಂದರ ಒಂದು 3 ಚಲಿಟ್ಟು ಕುಂಬಾರದುಂಟು ಸೊ ಬೇರೆ ಕುಡ್ಲಡ ಬೇರೆ ಡಿಪ್ನ ಕಿಂಚಿಲಿ ನಿಖಿಲೇರ ಬೇರೆ ಕುಡ್ಲದಾರ ಎಂಕಲ್ನ ಫ್ರೆಂಡ್ ಸುಮಾರು ಹೆಲ್ಪ್ ಅಂತ ಕೊರಿಯರು ಚಾ ಬರೋದು ಎತ್ತು ಬರೋದಿಲ್ಲ ಪುಲ್ಯಗಂಡದೆಲ್ಲ ಕಾತುಂಡು ಬೇರೆ ಊರೋಲ್ಪ ಇರು ಊರೋಲು ಯುಪಿ ದಾರು ನಿಖಿಲೆ ಗಂಟೆ ಅನ್ನ ತೊಯ್ಪ ಎಂಕ್ಲೆ ಗೈಸ್ ಎಂಕ್ಲೆಗೆ ಟ್ರೈನ್ ದಿಕ್ಕಂದು ಉಂಡತಿ
ಎಂಗ್ಲ ಭಯಂಕರ ಬಸ್ ಇಟ್ಟು ಬರ್ತದ ತುಲೆ ಗಂಟೆ ತುಲೆ ಗಂಟೆ ಒಂದ್ಸೇರ ಹಣ ಮೂಳು ಚಲಿಟ್ಟು ಕುಮಾರ ಫುಲ್ ರಶ್ ಮೂಲು ತಿನ್ನಾರಕ್ಕೆ ಫುಲ್ ರಶ್ ಬೇರೆ ಸುದ್ದಿ ಬಸ್ ಉಳಿತ 1 ಗಂಟೆ ಏನಾಯ್ತು ಭಯಂಕರ ಚಳಿ ಇಡುವಂದ್ರೆ ಕುಂಬಾರ ಅಂತ ಸೊ ಇತ್ತಂಗ್ಲ ಸಮೋಸ ಉಂಟು ಆಯ್ತು ತಿನ್ನಾರ ಬಸ್ ಇಟ್ಟು ಬೇತ ದಾಲ ತಿನ್ರಿ ಬೇತ ಒಣಸೂರ ದಾಲೇಜ್ ಸಮೋಸ ಮಾಡ್ತಾರೆ ತಿಂದಿದ್ದೆ ಹೋಗಿಲ್ಲ ಚಾಲಿ ನಮ್ಮೆಟ್ಟು ಬರ್ತಿಲ್ಲ ಮೈಂದದು ತೂಲೆ ಅದೇ ಚಿನ್ನ ಜಾಕೆಟ್ ಡ್ರೈವರ್ಲ ಬತ್ತೀರಿ ಹೋಯ್ ಡ್ರೈವರ್ ಬತ್ತೇರಿ ಹೋಗೋಣ ಬಸ್ ಜಪ್ತನಾತಿ ಇಂಕ್ಲ ಬ್ಯಾಗ್ ಮೂಲುಂಡು ಕೈಟ್ ಕಂದೆ ಮೂಲ ಎಂಕ್ಲತ್ತ ಬಸ್ ಸ್ಟ್ಯಾಂಡ್ ಬೋಡತ್ತೆ ನಡ್ತೊಂದು ಹೋಗ್ಬೇತ್ತ ಬಸ್ ಸ್ಟ್ಯಾಂಡಿಗೆ ಬುಕ್ಕ ಎಂಗ್ಲರಿ ಕುಡ್ಲದವ್ರಿ ಫ್ರೆಂಡ್ ಅಲ್ಲಿ ಅಖಿಲ್ ನಿಖಿಲ್ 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 ಎಲ್ಲಿದ್ದೆಪ್ಪ ಬಾ ಒಳ್ಳೆ ಬರತ್ತೆ ಬೈ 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 ಲಕ್ನೋಡ್ ಜತ್ತ ನಾನು ಡೈರೆಕ್ಟ್ ಮುಲ್ತೂರು 50 ಬಸ್ ಎಂಗ್ಲ ಬ್ಯಾಗ್ ಕೈಟೆ ಹೋತಂದ ಬುಕ್ಕ ಎಂಗ್ಲರಿ ಫ್ರೆಂಡ್ ಅಲ್ಲಿ ಫೈನಲಿ ಎಂಗ್ಲಿಗೆ ಅಯೋಧ್ಯೆ ನಾವು ಬಸ್ ಸಿಕ್ಕಲಿ ಅಯೋಧ್ಯ ಧಾಮ್ ಸೊ ಎಂಗ್ಲ ತಲೆ ಪೋಂದಿಲ್ಲ ಫೈನಲ್ ಎಂಕ್ಲಿಗೆ ಅಯೋಧ್ಯೆ ಹೋಗ್ಲ ಬಸ್ ಸಿಕ್ಕಲಿ ಮೂಲ ತಗೊಂಡಿಗ್ಲಿಗೆ ಅಯೋಧ್ಯೆ ಧಾಮ್ ಉಂಟು ಸೊ ಎಂಗ್ಲ ಫ್ರೆಂಡ್ ಒಳ್ಳೆ ಲಾಸ್ಟ್ ಬಸ್ ಹೆಂಗಿದೆ ಬಾರ ನೈಟ್ ಫುಲ್ಲು ಚಳಿ ಹೌದು ನಾನು ಕ್ಯಾಬ್ ಚೂರು ದತ್ತೆ ಹೆಚ್ಚ ರಿಲ್ಯಾಕ್ಸಿಗೆ ಸೊ ಎಂಗ್ಲ ಅಣ್ಣ ಅಯೋಧ್ಯೆ ದಿಕ್ಕು ಬಾ ಓಕೆ ಬಾಯ್ ಬಾಯ್ ಮುಲ್ಪ ಕುಲ್ಲಾಡಿ ಸಹ ಅಂದ್ರೆ ಉದಾರಿಗೆ ಮಸ್ತ್ ಚಳಿ ಅವನು ಅದಕ್ಕೋಸ್ಕರ ತಂದ ಕಣ್ಣ ಕುಲ್ಲಾಡಿ ಓಡಿ ಇತ್ತ ನಮ್ಮ ಮೂರು ಬಸ್ ಉಳ್ಕೋಬಹುದು ಮೂರು ನಿಖಿಲ್ ಬ್ರೋಲ್ ಉಂಡೆ ನಮ್ಮ ಯುಪಿದೆ ಆಯ್ತು ತುಳು ಆಯ್ತು ಇತ್ತ ಕನ್ನಡಿಗ ಓಕೆ ಚಾಬರ್ ಉಂಡಿತ್ತ ಬಸ್ ಹೆಚ್ಚ ಬಸ್ ಡುಕ್ಕುಲದ ಬ್ಯಾಗ್ ಜಕ್ಕಲ್ಲಿ ಉಂಟು ಸೀದಾ ಅಯೋಧ್ಯೆ ಬಂದಿಲ್ಲ ಒಂಜಿ 10 ಗಂಟೆ ರೀಚ್ ಆಗ್ಬೇಕಾಳೆ ಅಯೋಧ್ಯೆಗೆ 135 ಕಿಲೋಮೀಟರ್ ಉಂಟು ಬಂತು ಲಕ್ನೋಡ್ ಸೊ ಇನ್ನೆಲ್ಲ ಬಂದು ಸ್ಟೇ ಆದ್ದು ಎಲ್ಲ ಮಾರ್ನಿಂಗ್ ಅಯೋಧ್ಯೆ ದರ್ಶನ ಓಕೆ ತೂಲೆ ನಿಕ್ಲ ಸಪೋರ್ಟಿಂಗ್ ಮಸ್ತ್ ಇಂಪಾರ್ಟೆಂಟ್ ಬಾರಿ ಮಸ್ತ್ ಸಮಯ ವಿಡಿಯೋ ಆಗ್ತದೆ ಅವರ ಜೊತೆ 4 ತಿಂಗಳ ವಿಡಿಯೋ ಆಗ್ತದೆ ಸೊ ನೆಕ್ಸ್ಟ್ ನನ್ನ ಮಂತದಿಪ್ಪ ಒಂದು ಶುರು ಕೊಂಜಿ ಎಡ್ಡ ವಿಷಯ ಇಪ್ಪಡೆ ಇದು ಆಗ್ತದೆ ಓಕೆ ಓಕೆ ಬಾಯ್ ಬಸ್ ತೋಲಿ ಫುಲ್ ರಶ್ ಉಂಟು ಅಯೋಧ್ಯೆಗೆ ಇಲ್ಲ ಬ್ಯಾಕ್ ಸುಮಾರು ಲೈಟ್ ಕೂಡ ಮಾಡಿದ್ದೀವಿ ರೋಡ್ ಸೈಡ್ ಮಾಡಿದ್ದೀರಿ ಅವು ಅಲ್ಲೆಲ್ಲ ಹೋಗ್ತಿಜ್ಜಿ ಹಲೋ ಗೈಸ್ ಫೈನಲ್ ಎಂಕ್ಲ ರೀಚ್ ಅಯೋಧ್ಯೆಗೆ ಬಂದಿತ್ತು ಎಂಕ್ಲ ಸೊ ಇತ್ತ ಮುಲ್ಪಂಜಿ ರಿಕ್ಷಾದ ಅರ್ತಿಕ್ಕಿರ ಎರಡು ರೂಮ್ ವ್ಯವಸ್ಥೆ ಪಾತೇರಿಯ ಮಂತರ್ ಬ್ಯಾಂಡ್ ಕಮ್ಮಿಡಿ ಮಂತರ್ ಬ್ಯಾಂಡ್ ಸೊ ಅಂತ ಎಂಕ್ಲ ಬ್ಯಾಗ್ ಮೂಲೆ ಅಚ್ಚಾ ರಾಮ ಜನ್ಮಭೂಮಿಗೆ ಕಾರ್ದಿಯ ಭಯಂಕರ ಖುಷಿ ಆಗುದು ಪಂಡ ಎಂಕ್ಲ ಎಕ್ಸೆಪ್ಟ್ ಮಂತಿದ್ದ ಬರ್ಪ ಅಂತ ಜಸ್ಟ್ ಒಂಜಿ ಖುಷಿಟ್ ಪೋಕ ಅಂತ ಹೇಳ್ತಿಸಿ ಬರ್ತ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಓಕೆ ಅವನುಂಡು ಅಚ್ಚಾ ಎಲ್ಲ ಬಲ್ಪು ತಿಕ್ಕಗ ಮೂರು ಆಪುಜಿ ಪಾತಾರದಲ್ಲ ದಿರೋದಿಜ್ಜೆ ಕುಂಬಾರ ಸೊ ನೆಕ್ಸ್ಟ್ ನನ್ನ ರೂಮ್ಗೆ ಹೋದ ಎಂಕ್ಲ ಪಾತೆ ಓಕೆ ಬಾಯ್ ಇಲ್ಲಿ ಕಲ್ತಿಕ್ಕ ಫ್ರಂಟ್ ದ ವ್ಯೂ ತೋರ್ಲಿಕ್ಕೆ ಎಂಕ್ಲ ರಿಕ್ಷಾ ಡ್ರೈವರ್ ಮುಂದೆ ರೀ ಸೊ ಎಂಕ್ಲ ತಂಜಿ ರೂಮ್ ತಿಕ್ಕೊಂಡು ಕಮ್ಮಿ ರೇಟಿಗೆ ತಿಕ್ಕೊಂಡು ಮಾಡ್ತಾರೆ ಸೊ ಎಲ್ಲ ಮಾಡೋದು ಇತ್ತ ಎಂಕ್ಲ ಪಾತೆ ಸೆಟ್ ಮಾಡೋದು ರೂಮ್ ರೂಮ್ ನಿಂಗೆ ತೋರಿ ಇದಲ್ಲಿ ಬೆಡ್ ಲೆಡ್ ಉಂಟು 2 ಬೆಡ್ ಉಂಡು ಒಂಜಿ ಮಂದಿರದ ಸೋಕುದು ಬರ್ತೀರಿ ಬೊಕ್ಕ ಮೂಲ ಹ್ಯಾಂಡ್ ವಾಶಿಂಗ್ ಮೂಲುಂಡು ಬೊಕ್ಕ ಬಾತ್ರೂಮ್ ಟಾಯ್ಲೆಟ್ಗೆ ಪೋಪುನಂಡ ಮೂಲುಂಡು ಸೊ ಇಟ್ಟುಂಡು ಓಕೆ ನೆಕ್ಸ್ಟ್ ಇಂಚ್ ಬರ್ರೈತ್ನ ಮುಲ್ಪದ ನಂಬರ್ ಎಂಕ್ಲ ಕೊಡ್ತಿಪ್ಪ ಏರನ್ನ ಬರ್ತೀವಿ ಮೂಲ ಸ್ಟೇ ಆ್ಯಪ್ನಾಗ್ಲಿ ಇತ್ತರ ರಾವಲಿ ಅದಾ ನಂಬರ್ ಇಪ್ಪುಂಡು ಮುಲ್ಪದ ನಂಬರ್ ಎಂಕ್ಲ ಡೈರೆಕ್ಟ್ ಪಾಡಿಪ್ಪ ಕಮ್ಮಿಗುಂಡು ಓಕೆ ಓಕೆ ಕೈತಲೆ ಉಂಟು ಬಂದಿರು ಮಾತ ಜನ್ಮಭೂಮಿ ಮಾತ ಎಲ್ಲ ಬಲ್ಪ ವಿಸಿಟ್ ಮಾಡಪ್ಪ ಕಾತಂದಿತ್ತಲೆ ಸೆಟ್ ಉಂಟು ಓಕೆ ಬಾಯ್ ಫ್ರೆಶ್ ಆದ ಜಪ್ಪ ಬೈ ಬೈ ಓಕೆ ಗೈಸ್ ಇತ್ತಂಕ್ಲ ಜಪ್ನ ಟೈಮ್ ಮಾಡಿ ಸೊ ನನ್ನ ಜಪ್ನ ಬಲ್ಪ ಲಾಕಿದ ಫ್ರೆಶ್ ಆದ ಫುಲ್ ತಿರ್ಗ್ಯಾರ ಉಂಡು ಬ್ಯಾಗ್ ಬರ ಮುಲ್ ತಿರ್ದು ಫುಲ್ ಓಕೆ ಎಂಕ್ಲ ಆಪನ ಅಂತ ಟೈಪಪ್ಪ ಓಕೆ ಬಾಯ್ ಗುಡ್ ನೈಟ್ ಬೈ ಗುಡ್ ನೈಟ್ ಹಲೋ ನಮಗೆ ತೋಲಲ್ಲ ಅಲ್ಲಿ ಕುಡ್ಲಾಡ್ದುಂಡತ 2158 ಕಿಲೋಮೀಟರ್ ದೂರಡುಲ್ಲ ಒಂದು ಅಪ್ರಾಕ್ಸಿಮೇಟ್ಲಿ ಮುಲ್ಪ
ಓಲು ಪಂಡ ಅಯೋಧ್ಯೆ ಧಾಮ್ ಅಯೋಧ್ಯೆ ಡುಲ್ಲ ಓಕೆ